ನಮ್ಮ ನೆಟ್ಟಿತ್ತೆ ದೈವದ ಕೊಡಿಯಡಿಟ್ಟು ಗಡಿ ಪತ್ತಂಡು ಗಡಿ ಪತ್ತದ ಮುದ್ರಾಧಾರಣೆ ಆಪುಂಡು ಬಲಸರಪಳಿ ಬಲಸರಪಳಿ ಕ್ರಮ ಉಂಡು ದೀದಾದ ಈ ಪೂರ ನಡವಳಿಕೆ ಉಂಡು. ಗಡಿಪತ್ತಿನಾರು ಚಿರಂಜೀವಿ ಅತ್ ಅತ್ತತ್ ಏರ್ಲ ಚಿರಂಜೀವಿ ಅತ್ ದೈವ ಮಾತ್ರ ದೈವ ಮಾತ್ರ ಚಿರಂಜೀವಿ. ಅಪಗ ಅರೆಗ್ ದಾಲ ಅವಗಡ ಅಂಡು ದಾಲ ಕಾಲ ಪರಿಸ್ಥಿತಿ ದಾಲ ತಾಗಂಡು ಇತ್ತದ ವಾಹನ ಅವಗಡ ಅಂದನ್ ಈ ಸಂದರ್ಭ ಆಸ್ಪತ್ರೆ ಗುಣಪನ ಪರಿಸ್ಥಿತಿಯನ್ನು ವಾರೀತಿ ಆಸ್ಪತ್ರೆಗೆ ನಮ್ಮ ಕೊರಾಂದ ಕುಲ್ಲರ ಆಪುಜಿ ಅತ್ತ ಆಪುಜಿ ದೈವಡ ಪ್ರಾರ್ಥನೆ ಮನ್ಪೊಡು ಎಂಕ್ಲೆಗ್ ಅನಿವಾರ್ಯ ಅಂದುಂಡು ಅಂಚಾದ್ ಅಮ್ಮ ಆಸ್ಪತ್ರೆ ಕೊನೋಡೆ ಆಪುಂಡು ಅನ್ನ ಬಲಸರಪಲ್ ದೆಪ್ಪೆರ ಆಪುಜಿ ಹೌದು. ಆಂಡ ಇತ್ತದ ಕೆಲವು ಮಾತ ಈ ಶಸ್ತ್ರಚಿಕಿತ್ಸೆ ಮಲ್ಪುನಾಗ ಬೋನಾಗ ಆ ಆ ಪರಿಸ್ಥಿತಿಡ್ ದಾದಾ ಮಲ್ಪೆರ್ಲ ಆಪುಜಿ ಆಪುಜಿ ಇನ್ನು ಅನಿವಾರ್ಯ ಅವು. ಅಂಚ ಪಂಡ ಕೆಲವು ಯಂತ್ರ ದನ ತುಲೆ ಮತ್ತ ಪೋಡಾನಾಗ ಬಂಗಾರದ ತುಂಡು ಬಂಗಾರದ ತುಂಡು ಉಪ್ಪೆರ ಬಲ್ಲಿ ಮೇಟ್ ಪಂಡ ಲೋಹ ಇಪ್ಪೆರ ಲೋಹ ಉಪ್ಪೆರ ಬಲ್ಲಿಂದ ಆನಿದ ಕಾಲೋಡು ಆತನಾಂಡ ಇನಿತ್ತ ಪರಿವರ್ತನೆ ಆದುಪ್ಪುನಾಗ ದಾದಾ ಮಲ್ಪೆರ್ಲ ಆಪುಜಿ ಆಪುಜಿ ಆಂಡ ಐನ್ ದೆಪ್ಪುಂಡಲ ಆಪದ್ ಧರ್ಮದ ರೀತಿ ಐಕೊಂಜಿ ನಮ್ಮ ಆ ರೀತಿ ವ್ಯವಸ್ಥೆ ಅಲ್ಪ ಒಂಜಿ ಪ್ರಾರ್ಥನೆ ಮಲ್ತದ್ದು ನಮ್ಮ ಅವಿತ ಆಪುಣಾಜ್ಯ ಗೊತ್ತುಜಿ ಒಂಜಿ ನಮ್ಮ ಅಭಿಪ್ರಾಯ ಅಭಿಪ್ರಾಯ ಊರುಗು ಸರಿ ನಮ್ಮ ನಡುವು ಬಿರಲ್ ಒಂಜಿ ನೂಲು ಕಟ್ಟುದು ಅವೇ ನೂಲು ಏನ್ ಜಾರದು ಕಟ್ಟುದು ಅವಲೇ ದೀವೋಡು ಬೊಲ್ದು ಕುಂಟುಡು ಕಟ್ಟುದು ಇದು ಪಿರ ಮಾತ ಆಯ್ಬಕ್ಕ ಪಿರ ಅವೇ ನೂಲು ಕಟ್ಟುದು ಪಿರ ದೀದೇ ಅರೆ ನೀಟೆ ನಮ್ಮ ಕನವಡು ಅಂದ್ ಮೇಟ್ ನೂಲು ಪೆರವಲ್ಲಿಂದ ದಾಲಜ್ಜೆ ಜಿ ಜಿ ಹೌದು ಇದು ಇದು ಕನವಡು ಪಿರ ಆ ರುಸಾರ ಆಯ್ಬಕ್ಕ ಪಿರ ಐನ್ ಇಲ್ಲಡೆ ಕಂತ ಪುನತ್ತು ಅವಳು ಓಲ್ ದೀತಾರ ತರೆ ತಾಡಿಟ್ಟು ದೀತಾನ ಓಲ್ ದೀತ ಅಂಚೆನೆ ಆ ನೂಲು ಜಾರಾದು ಪಿರ ಕಾಟದು ಇಲ್ಲಡೆ ಕನವಡು ಬೊಕ್ಕ ಸುದ್ದ ಮುದ್ರಿಕೆ ಮಲ್ಪುನ ನಮ್ಮ ಕ್ರಮ ಮಲ್ಪೋಡ ಅವು ಹುಷಾರ್ದಾಂತೆ ಪೂರ್ಣ ಅನಾರೋಗ್ಯ ಅನಾರೋಗ್ಯ ಸಂದರ್ಭಡು ಈ ಕ್ರಮಕ್ಲೆಡ್ ನಮ್ಮ ಆಕ್ಲೆಗ್ ಮಲ್ಪನ ಕ್ರಮ ಉಂಡು. ಐದು ಬತ್ತದ ಶುದ್ಧ ಮುದ್ರಿಕೆ ಮಲ್ಪನ ಕಲಶ ಕಟ್ಟು ಉಂಡು ಈ ಕ್ರಮಕ್ಲೆಡ್ ಮಲ್ಪೋಡು ಮಡಿವಾಳ ಮಡಿವಾಳ ಶುದ್ಧ ನಮ್ಮ ಮಲ್ಪೋಡ ಆಪುಂಡು. ಒಂಜಿ ವ್ಯಕ್ತಿ ಆರು ತೀರ್ಪೋಪೇರು ಬಾರೆ ಮಗುರುಂಡು ಆ ಸಂದರ್ಭಡು ನಮ್ಮ ಬಲೆ ಸರಪಳಿ ದೆಪ್ಪುನಂಚಿತ್ತನ ಕ್ರಮ ಬಳ್ಳಾರಿ ಸರಪಳಿ ಆತನ ಆರ್ನ ಅಂತ್ಯ ಕಾರ್ಯ ವಾರೀತಿ ಮಲ್ಪ ಅಂತ್ಯ ಕಾರ್ಯ ಪಂಡ ಅರೆ ನಮ್ಮ ಇಲ್ಲಾಡು ಕೊಣೋದು ಕೊಣೋದಾದ ಮೀಪ ಉಂಡು ಪೂರ ಮೀಪಾದ ಮಾತ ಒಂಜಿ ಬಿತ್ತದ ಮುಡಿನ ನಮ್ಮ ಕಾರ್ದಡ್ಡು ಇದು ಅರ್ನ ಅರ್ನ ಪೀಠೊಡೆ ಕುಲ್ಲಾವಡು ಓ ಪೀಠ ನಮ್ಮ ಪಟ್ಟದ ಪೀಠ ಉಂಡು ಅವ್ರು ಧರ್ಮ ಚಾವಡಿ ಮಾತ ಚಾವಡಿ ಒಂಜಿ ಪೀಠ ಉಂಡು ಆ ಪೀಠ ಅಡ್ಡು ಕುಲ್ಲಾದು ಪೂರ ಮೀಪಾದ ಮಾತ ಅದು ಕಚ್ಚಾ ಪಾಡ್ದು ಪೇಟ ಕಟ್ಟದು ಭಸ್ಮ ಪಾಡ್ದು ಪೂರ ಆಯಿ ಬೊಕ್ಕ ಬಿತ್ತದ ಮುಡಿ ಇಟ್ಟು ಕಾರ್ ದೀಪನ ಬಿತ್ತದ ಮುಡಿ ಕಾರ ದೀಪ ದೀದು ದೀದಾಯಿ ಬೊಕ್ಕ ಮುದ್ರ ದೆಪ್ಪುನಾಗ ದುಂಬುದ ಕಾಲೋಡು ಆ ಊರುದ ಕುಡೊಂಜಿ ಗಡಿ ಪತ್ತಿನಾಯಿ ಅತ್ತಂಡ ಓಬಳಿದ ಮನೆತನದ ಏರುವುಳ್ಳ ಅಕುಲು ಬತ್ತದು ಆ ಮುದ್ರ ದೆಪ್ಪುನ ಕ್ರಮ ಅವೇ ಇಂದೇ ಕ್ರಮ ಉಂಟು. ಐಕ್ ಒಂಜಿ ಮುದ್ರೆಗ್ ಒಂಜಿ ಮುದ್ರೆ ಪರ್ಯಾಯ ಮುದ್ರೆ ದೀವೋಡಪ್ಪುಂಡು ಆರು ಮುದ್ರೆ ದೀದೆ ದಾರೇನು ಅಂತ್ಯಕ್ರಿಯೆ ಅರೆಗ್ ಕುಟುಂಬದ ಸಾವು ಪಾಲು ಕರ್ತದ ಕರ್ತದು ಪಂಡ ಕುಟುಂಬ ಬುಡುಕೊರ್ತುನರೆಗ್ ಬುಡುಕೊರ್ದಾಯಿ ಬುಡುಕೊರ್ದಾಯಿ ಬೊಕ್ಕ ಆರು ದೈವದ ಗಡಿಬತ್ತಿ ದೈವದ ಗಡಿಬತ್ತಿನ ದೈವದ ಮುದ್ರೆದೊಟ್ಟಿಗೆನೆ ಆರು ದೇವರ ಪಾದ ದೇವರ ಪಾದ ಸೇರೋಡು ಐಕ್ ಪಿರಿಯದ ಬಂಗಾರದ ಬಲೆ ಸರಪಳಿ ದೆತ್ತದು ದೆತ್ತದು ಆಯ್ತ ಪ್ರತಿನಿಧ ಬಂಗಾರ ಬೊಲ್ಲಿಯ ಬೊಲ್ಲಿಯ ಅದನ್ನ ಕುಡೊಂಜಿ ಬೇತನ ಬಲೆ ಸರಪಳಿನಿ ಅವೇ ಕ್ರಮೊಟ್ಟು ಪಿರ ಐಕ್ ಸೇರಾದು ಐಡ್ದು ಬೊಕ್ಕ ಐನು ಕೆಲವು ಕಡೆ ಐಡ್ದು ಬೊಕ್ಕ ನೆಲಟ್ಟು ಪಾಡುಂಡು ಒಂದು ಪೂರ ಕ್ರಮ ಆಯಿ ಬೊಕ್ಕ ಬೊಕ್ಕ ನೆಲಟ್ಟು ಪಾಡುಂಡು ನೆಲಟ್ಟು ಪಾಡುದು ಬೊಕ್ಕ ನಮ್ಮ ನೀರು ಬಿಡ್ಪುನ ಕ್ರಮ ಪೂರ ಐದು ಬೊಕ್ಕ ಆತನ ಎಟ್ಟಾರು ಗಡಿ ಒಂಜಿ ಗುತ್ತುಂಡು ರಾಜ್ಯದ ರಾಜನ್ ದೈವದ ಚಾವಡಿ ಆ ದೈವದ ಗಡಿಬತ್ತಿನ ಅವೇ ದೈವದ ಚಾವಡ್ದಿದ್ರೆ ಅವೇ ಚಾವಡ್ದಿದ್ರು ಚಾವಡ್ದಿದ್ರೆ ಆ ಸೂತಕ ಬಣಪನವು ಅರೆಗ್ ಬರ್ಪುಜಿ ಅರೆಗ್ ಆಮೇಲೆ ಸೂತಕ ಇಜ್ಜಾತ ಆ ಜಾ ದೆತ್ತಿನ ಮುದ್ರೆಲ್ಲ ನೆಟ್ಟೆ ದೀವೋಡು ಅಲ್ಪ ತಡ್ಡೆಡೆ ದೀವೋಡು ದೈವದ ದೈವದ ತಡ್ಡಾಡು ತಡ್ಡಾಡು ದೀದು ಉಲಾಯ್ ಕೊನೆಯರಜ್ಜಿ ತಡ್ಡಾಡು ದೀದು ಪದ್ನಾಜಿನ ಬೊಕ್ಕ ಇನ್ನು ಶುದ್ಧ ಮುದ್ರಿಕೆ ಮಲ್ತದ್ದು ಓ ದೀಪಿನವಲ್ ದೀವೋಡು ಐನು ಬೊಕ್ಕ ಪದ್ನಾಜಿನೋಡ್ದು ಬೊಕ್ಕ ಐನು ಶುದ್ಧ ಮುದ್ರಿಕೆ ಮಲ್ತದ್ದು ಬೊಕ್ಕ ಐನು ಬಂಡಾರದ ಪೆಟ್ಟಿಗೆಡ ಓಲು ನಮ್ಮ ದೀಪ ಅವೇನು ಅಂಚ ದೀಪನ ಕ್ರಮವು ಎಂಕ್ ತೆರಿನ ಪ್ರಕಾರ. ಒಂಜಿ ವೇಳೆ ಗಡಿಪತಿನಕುಲು ಅತ್ತನ ಮಾಗಣೆದ ಜವಾಬ್ದಾರಿದಕುಲು ಇಜ್ಜೇರು ಬರ್ಪುಜಿ ಒತ್ತೊಂದು ಆ ಕಾಲಘಟ್ಟಡು ಆ ಕಾಲೋಡು ಕುಟುಂಬಡು ಆ ಜಾಗಡು ಆ ಪೊರ್ತುಡಿತ್ತಿನ ಹಿರಿಯಾಯಿ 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 ಕುಟುಂಬದ ಹಿರಿಯ ವ್ಯಕ್ತಿ ಏರ್ಲ ಅದು ಅಪಗ ಅಕುಲು ಆ ಕ್ರಮನ್ ಮಲ್ಪೊಡಾಪುಂಡು ಮಲ್ಪೊಡಾಪುಂಡು ಅಕುಲ್ಲ ಒತ್ತು ಜೆರ್ಡ ಒಕ್ಕ ಅಕುಲು ಪನ್ಲೆಕ್ಕ ಈತೆ ಯಾನ್ ಪೋತುಲ ಮಲ್ತದೆ ಅಂಚತ್ ಅವೇ ನಾನು ಬುಡ್ದು ಬಾಡ್ರೆ ಬುಡ್ದು ಬಾಡ್ರೆ ಆಪುಜಿ ನಂಗೆ ಬೋಡಾಯನ ಅಕುಲು ಏರ್ಲ ಮಲ್ತುಜಿನ ಬುಡ್ದು ಬಾಡ್ರೆ ಆ ಸಂದರ್ಭದ ಯೋಗ ಪ್ರಾರ್ಥನೆ ಪ್ರಾರ್ಥನೆ ಮಲ್ತದೆ ಒದಗುಡ ಎಂಕ್ಲೆನ್ ಮಾಪ್ ಮಲ್ಪುಲ ಎಂಕ್ಲೆ ಮಲ್ಪಂದ ಉಪಾಯ ಇಜ್ಜಿ ಎಂಕುಲ್ಲ ಒಂಜಿ ದೈವದ ಚಾಕರಿ ಚೂರಂಡ್ಲ ಚಾಕರಿ ಮಲ್ಪುನಕುಲು ಅಂಚೆ ಅದು ಎಂಕಲ್ ದಾಲ್ ತಪ್ಪಿದ್ದಲ್ಲ ಮಾಪ್ ಮಲ್ಪುಲ ಈ ಕೆಲಸವನ್ನು ಎಂಕ್ ನಿನ್ನ ಅನೂಡಿ ಅನ್ ಮಲ್ಪುಣದು ಎನ್ನದು ಮಲ್ಪುವೆ ಪನ್ಪಿನ ಒಂಜಿ ಪ್ರಾರ್ಥನೆ ಮನಸ್ಸಿದ ಮಾಲ್ತದ್ದು ಅವು ಮಲ್ಪೋಲಿ ಕುಟುಂಬದ ಹಿರಿಯಾಯ ಮುಖ್ಯ ಊರ್ದ ಇರಪಂಡ ಗಡಿಪತ್ತಿನಾರು ತೀಡ್ದು ಅರ್ನ ಬಲೆ ಸರಪೊಲಿ ದೆತ್ತಂಡು ಅರ್ನ ಅದಲ್ಲ ಎಣ್ಣೆ ದೆಪ್ಪುನ ಕ್ರಮ ಅದಲ್ಲ ಇಜ್ಜಿ ಇಜ್ಜಿ ಗಡಿ ಕೊರ್ಪುನ ಕ್ರಮ ಇಜ್ಜಿ ದೆಪ್ಪುನೆಲ್ಲ ದೆಪ್ಪುನ ಅವು ಚಾಕಿರದ ಎನ್ನದ ಮಾತ್ರ ಎಣ್ಣೆ ದೆಪ್ಪುನ ಕ್ರಮ ಇಂಚ ಆದಾಯ ಬೊಕ್ಕ ಆರ್ನ ಸಾವು ಪಾಲು ಏತು ದಿನೊಟ್ಟು ಅವು 13 ದಿನೊಟ್ಟೆ 13 ದಿನೊಟ್ಟೆ ಐಕದಲ್ಲ 13 ದಿನೊಟ್ಟೆ ಸಾವು ಪಾಲು ಅಂಚ 13 ದಿನೊಟ್ಟೆ ಸಾವು ಪಾಲು ಈ ಸಾವು ಪಾಲು ಮಲ್ಪನಂಚಿತ್ತನ ಸಂದರ್ಭಡು ಈ ಸಿಂಗದನ ಕಟ್ಟುನಂಚಿತ್ತನ ಕ್ರಮ ಸಿಂಗದನ ಅವು ಒರ್ಂಬ ಎಲೆ 13 ಎಲೆ ಗಡಿಪತ್ತಿನಾಗ 13 ಎಲೆ ದನ ಕಟ್ಟುವೆ ಹಿಂಗೆ ಕರೆಕ್ಟ್ ಆಯ್ತಾ ಮಾಹಿತಿ ನೆನಪುಜ್ಜಿ ಗೊತ್ತಿದ್ದೇನೆ ಅಂಚ ಅವು ಸಿಂಗದನ ಕಟ್ಟದು ಅಂಚ ಮಲ್ಪೆ ಮಂಜಾರಿ ಪತ್ತನ ಕ್ರಮ ಮಂಜ ಪೂರ ಪೂರ ನೀರಲ್ಲಿ ಕಟ್ಟದು ಮಂಜಾರಿ ಪತ್ತದ ಕಾಲಗಟ್ಟೋಡು ಗಡಿಪತ್ತಿನ ಕುಲಾವಡು ಏರಾವಡು ದುಂಬ ಪಣವ ಬಿತ್ತದ ಬೋರಿ ಅವು ಮಾತಾ ಮಲ್ಪುನ ಪಣವ ಬಿತ್ತೆರಂಡು ಪಣವ ಬಿತ್ತದ ಸಾವಧಾನಿ ಬೋರಿ ಗಿಡತ್ತದು ಬೋರಿ ಗಿಡತ್ತ ಆ ಗೋರಿ ಏರ್ ಪತ್ತಿ ಆಗ ಬೋರಿ ಅಂಚ ಮಾತ ಎರುಕೋಲ ಮಲ್ತದು ಅವು ಪೂರ ಮಲ್ಪೇರು ಕಾಲೆ ಕೋಲ ಮಲ್ತದು ಮಲ್ಪುನಾಕಲು ಮಲ್ಪೇರು ಇನ್ನೆಲ್ಲ ಮಲ್ಪೇರು ಒಂಜಿಗೆ ಆನೆಯವರ ಮಲ್ತದೇರಿ ಅಂತ ಇಂಚ ಒಂಜಿ 4-5 ವರ್ಷ ತುಂಬು ಪಣವ ಬಿತ್ತು ದಪ್ಪುನು ಬೋರಿನ ಬೋರಿ ಮುಂಡಲಿನ ಪಣವ ಬಿತ್ತದು ದತ್ತದು ಒಕ್ಕ ಬುಡ್ದು ಉಡುಪಿನ ಬೋರಿ ಆ್ಯಂಡ್ ಪತ್ತಿನಾಗ ಅವು ಬೋರಿ ಬುತ್ತದ ಯೋಗ್ಯತೆ ಯೋಗ್ಯತೆ ಅಂತ ಯೋಚನೆ ಇತ್ತೆ ಆ ಒಂಜಿ ಗಡಿಪತ್ತನ ಇತ್ತೆದ ಕ್ರಮಕ್ಕುಲೆಡು ಇರಗ್ ಆ ಮಂಜಳರಿ ಪಾಡ್ನ ಅತ್ತಂಡ ಸಿಂಗದನ ಕಟ್ಟುನ ನೀರಿನ ಕಟ್ಟುನ ಈ ಕ್ರಮಕ್ಕುಲೆಡು ಒಂಜಾತ ಪಿದೈ ಬತ್ತಾತನ ಮಸ್ತ್ ಪಿದೈ ಬೈದನ್ ಪೋದು ನಮ್ಮ ಪಿಂಡ ಪಿಂಡ ಪ್ರಧಾನ ನಂಗೆ ಪಿಂಡನೇ ಇಜ್ಜಿ ಆ ಈ ಕ್ರಮ ಗಡಿಬತ್ತಿನಗ್ಲೇ ಮಲ್ತಂಡ ಆಪುಂಡ ಮಲ್ತಂಡ ಆಪುಜಿ ಅವು ಆಪುಜಿ ಆಪುಜಿ ಗಡಿಬತ್ತಿನಗ್ಲೇ ಒಂದೇ ಕ್ರಮ ಒಂದೇ ಕ್ರಮ ಮಲ್ಪೋಡು ಕಿಂಚಿತ್ ತಂಡಲ್ ನಮ್ಮ ದುಂಬುದ ಕ್ರಮನೇ ಮಲ್ಪೋಡು ಅಂತಂದೆ ಪಿಂಡ ಬುಡ್ಪಿನ ಅಂಡ ಒಂಜಿ ಗಡಿಬತ್ತಿನಾಗಿ ಪಿಂಡ ಬುಡ್ಪುನ ಏತು ಸಾರಿಂದು ಎಂಕ ಆಪುಜಿ ಪಂಡ ಕುಟುಂಬದ ಒಂಜಿ ದೈವದ ಇಡೀ ಇಂದು ಬತ್ತಿನ ಪಿಂಡ ಬುಡ್ಪಿನ ಎಂಚಿನ ನಮ್ಮ ಅದೇ ಪಿಂಡ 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 ಪ್ರಧಾನ ನಂಗೆ ಇಪ್ಪರ್ನೇ ಇಜ್ಜಿ ಪಿಂಡ ಮಲ್ತಂಡ ಈತನೇಟದ ತುಳು ನಡೆದ ಕಟ್ಟವು ದಂಡ ದಂಡ ಆತು ಬೈಲ ಕಟ್ಲೆ ಕಟ್ಲೆ ಈ ಕ್ರಮ ಇಜ್ಜಿ ಇತ್ತೆ ಒಂಜಿ ವ್ಯಕ್ತಿ ಒಂದು ಗಡಿಪತಿನಾಯಿಂದತ್ತು ತುಳುನಾಡು ಮರಣ ಪಟ್ಟಿನ ಧೂಳಪ್ಪ ಪೊತ್ತದು ಪೊತ್ತ ಇರಂಡ ಧೂಳಪ್ಪ ಧೂಳಪ್ಪ ಧೂಳ ಬೂದಿಯಪ್ಪ ಧೂಳಪ್ಪ ಧೂಳಪ್ಪರದ ಬೊಕ್ಕ ಸಾವಿರ 13 13 8 8 ಮಲ್ಪುನ ಮಲ್ಪುನ ಈ ಮುರಿಯ ದೀಪನ ಕ್ರಮಕ್ಕಳು ವಾರ ಐತಿ ವಾರ ಐತಿ ಮುರಿಯ ದೀಪನ ದಿನವಾಲ ಬಯ್ಯ ನೂರು ದೀಪ ಇರತ್ತೆ ನಮ್ಮ ನೀರು ಬದಲು ಮಲ್ಪುನಾಗ ಕರ ಬರಿಟ್ಟು ಉಂಟದ್ದು ಕೈ ಬರಿಟ ಕರ ಬರಿಟ್ಟು ಉಂಟದ್ದು ನೀರು ಕೊನನಾಗ ಮಾತೆರ್ಲ ಒಂಜಿ ಮುರಿಯ ಬಂಡ ಅಯ್ಯೋ ಸಂಬಂಧ ಸೂಚಕ ಸಂಬಂಧ ಸೂಚಕ ಅಮ್ಮೆರೆ ಅಮ್ಮೆರೆ ಅಜ್ಜ ಓ ಅಜ್ಜ ಓ ಅಮ್ಮ ಅಂಚ ಅಂಚ ಪೊಂಜನಕುಲು ಉಲೈ ಕೊಡುಕಬಾರದು ಪೊಂಜ ಉಲೈ ಕೊಡ್ಕಬಾರದು ಅಲ್ಪ ಕರ ಬರಿಟ್ಟು ಕಾಯಿ ರಡ್ಡು ಕೈಲ ಇಂಚ ಪೆದಂಬು ಸುತ್ತು ಪೆದಂಬು ಪೂರ ಪೆದಂಬೆ 13 ಮುಟ್ಟ ಆನೆ ಪೆದಂಬೆ ಪೂರ ಆನೆ 14 13 ರಾತ್ರಿಗೆ ಮಾತ್ರ ನಮ್ಮ ಸುರ ನಮ್ಮ ದುಂಬ ಮೆಕ್ಕು ಅದ ಮುಟ್ಟ ಪೂರ ಪೆದಂಬೆ ಒಂಜಿ ಬತ್ತಿ ಒಂಜಿ ನೀರು ನೀರು ನಿಂದು ಒಂಜಿ ಗಿಂಡೆ ನೀರು ಒಂಜಿ ಮಣೆ ಅವೇ ಪೂರ ಒಂಜಿ ಬತ್ತಿ ಬಾಟ್ರೆ ಬಲ್ಲಿ ಅನ್ಪರದು ಒಂಜಿ ಒಂಜಿ ಒಂಟಿ ಬತ್ತಿ ಇಡು ಪೂರ ಪೆದಂಬು ಬರ್ಪುನ ಮುರಿಯದಿ ಮುರಿಯದಿಯರ ಬೇಪಲ ಪೋರ್ತುಗಂತನಾಗ ಇದಾನೆ ಮುರಿಯದೀಪಿನ ಅನ್ಪರದು ಅಂಚ ಇತ್ತೆ ಇತ್ತೆ ಕಾಲಗಟ್ಟಡು ಒಂದೆಲ್ಲ ಒಂಜಿ ಕುದ್ಯ ಮಲ್ಪನ ತುಪ್ಪ 13 ದಿನ ದಿವಡು 11 ದಿನ ದಿವಡು ಮುರಿಯ ಅಂದು ಆಂಡ ಮಾತ್ರ ಪರಿಶುದ್ಧ ಅಂದ್ ಲೆಕ್ಕ ಇತ್ತ ಕುದ್ಯ ಮಲ್ತಂಡದಲ್ಲ ಸಮಸ್ಯೆ ಆಪುಂಡು ಸಮಸ್ಯೆ ಆಪುಂಡು ಸಮಸ್ಯೆ ಮಲ್ಪುನ ಗಂಡಲ್ಲ ಮಲ್ಪೋಡು ಈರ್ಪನ ಲೆಕ್ಕ ಒಂಜಿ ಮಸ್ತ್ ಪ್ರಾಯದ ಗಂಡಲ್ಲ ಮಲ್ಪೋಡು 13 ದಿನದ ನೀರು ಬಗಪನ ಕ್ರಮ ಮಲ್ಪೋಡು ಇತ್ತ ಕೆಲವು ಪನ್ಪನ ತೂತ ನಿಕ್ ಬರ್ರೆ ಬಂಗತ್ತ ಒಂಜಿ 5 ದಿನ ಮಲ್ತಂಡೆ ಅವು ದುಮ್ಮನಾನಿ ಮಲ್ತಂಡೆ ಯಾರು ದುಮ್ಮನಾನಿ ಕುಜಾಲ್ ತೆತ್ತಂಡೆ ಯಾರು ಈ ಬುದೆಪ್ಪು ದೆಪ್ಪೊಡ್ಚಿ ಅವು ಪೂರ ಮಲ್ಪೇರು. ಆಂಡ ಈತ ಒಂಜಿ ಸರಿಯತ್ತು ಒಂಜಿ ನನ್ನ ಅಪ್ಪೇನೆ ಆದುಪ್ಪು ಒಂಜಿ ಅಮ್ಮೇನೆ ಆದುಪ್ಪು ನಂಗೆ ಒಂಜಿ 10 ದಿನ ಕುಜಾಲ್ ದೆಪ್ಪೇರ ತೀಜಿನ 10 ದಿನ ಒಂಜಿ ಅಪ್ಪೆಗೆ ಅಮ್ಮಗೆ ನೀರು ದೀಯರ ತೀಜಿನ 9 ತಿಂಗಳು 9 ತಿಂಗಳ ತಾಂಕದು ನಮ್ಮನ 10 ದಿನ ಆದಿಜಿಂದ ಐಕೆ ಮನುಷ್ಯತ್ವ ಅಂದ್ರೆ ನಮ್ಮ ಪನ್ಪುನ ಸರಿಯಾ ಪೂಜೆ ಸರಿಯಾ ಅವೇನು ನಾನು ಆಯ್ನಾತ್ ಆಯ್ನಾತ್ ನಮಕ್ ಗೊತ್ತಾಂತೆ ಬಾಕಿ ಆತನಲ್ಲ ಒಂಜಿ ಜೋಕುಲು ತನ್ನ ಅಪ್ಪೆ ಅವಡು ಅಮ್ಮೆ ಅವಡು ಏರೆ ಅವಡು ಅಕಲ್ನ ಒಂಜಿ ಕ್ರಿಯೆ ಅಂಚಿನ ಉಂಡು ಐನು ಕಡ್ಡಾಯವಾದ ಮಲ್ಪೋಡು ದಯಪಂಡ ನಮ್ಮ ಜವಾಬ್ದಾರಿ ಅವು ಎಲ್ಲ ನಂಗೆ ಎಂಚಿನ ಆಪುಂಡು ನಂಗೆ ಗೊತ್ತುಜ್ಜಿ ನಮ್ಮ ಪಿರ ತೋಜಿ ನಮ್ಮ ಬೆರಿ ನಂಗೆ ತೋಜ್ಜಿ ಅಂಚಾದುಪ್ಪುನಾಗ ನಮ್ಮ ಹಿರಿಯಾಕಲ್ನ ಅಂಜಿ ಕಾರ್ಯ ಅಂಚಿನ ಉಂಡು ಐನ್ ಕಡ್ಡಾಯವಾದ ಜೋಕುಲು ಐಟ್ ಎಂಕ್ ಬೇಲೆಂಡು ಅವು ಇಜ್ಜಿ ಅವು ಅಂಕ್ ಬರ್ರಾಪುಜಿ ಎಂಕ್ ಪೊಯರಾಪುಜಿ ಅವು ಅತ್ತು 13 ದಿನತ್ತ ಒಂಜಿ ಒಂಜಿ ಕಾಂಡ ಬೈಯಡು ನೀರು ದೀಪುನ ಆಕಲ ಒಂಜಿ ಆ ಕಾರ್ಯ ಕ್ರಮ ಅಕಲ ಮಾತ ಕಾರ್ಯನ್ಲ ಜೋ ಅಗತ್ಯವಾದ ಮಲ್ಪೋಡು ಭಾರಿ ಪ್ರಾಮುಖ್ಯವಾದ ಮಲ್ಪೋಡಿತ್ತಿನ ನಮ್ಮ ಹೂವು ಮಲ್ತಜಿನಲ್ಲ ನಮ್ಮ ಹಿರಿಯಾಕಲ್ನ ಅಪ್ಪಮ್ಮನ ಒಂಜಿ ಕಾರ್ಯ ಅಂಚಿನ ಉಂಡು ಐನು ಮಲ್ಪೋಡೆ ನಾನು ಅಪ್ಪಗ ಕುಟುಂಬಡು ಒಂಜಿ ಸದ್ಗತಿ ಸದ್ಗತಿ ಬರ್ಪುಂಡು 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 ಇತ್ತೆ ನಮ್ಮ ಮರ್ಯಾದೆ ಪೋನಾಂಡು ಸಾವುದಾನಿ ರಾತ್ರಿ ಮಧ್ಯಾಹ್ನ ನಮಕ್ ಕಕ್ಕೆಗೆ ನೊಪ್ಪು ಕಕ್ಕೆಗೆ ಆ ಕಕ್ಕೆ ನೊಪ್ಪುದೇವನು ಒಂದು ವೇಳೆ ಕೆಲವು ಕಡೆ ಕಕ್ಕೆ ಮುಟ್ಟುಜಿ ಮುಟ್ಟು ಜಿನ್ನೈತೆ ಪೆತ್ತಾಗ ದೀಪ ಇರುತ್ತೆ ಅವು ಸರಿಯಿಂದ ಹೆಂಗೆ ತೋಜಿದೆ ಪಂಡ ಪೆತ್ತ ನಮ್ಮ ಪೂಜೆ ಮಲ್ಪುನಾಕು ನಮ್ಮತ್ತ ದೀಪ ಸರಿ ಕತ್ತಿಗೆ ಮುಟ್ಟುಜಿಯಿಂದ ಬಂದಾಗ ಐಕ್ ಬೇತೆ ಬದಲಿ ವ್ಯವಸ್ಥೆ ನಮ್ಮ ಮನ್ಪೋಡತ್ತಂದೆ ಪೆತ್ತಾಕೊಂದು ಪೆತ್ತ ನಂಗೆ ಗೋವು ಪಂಡ ಭಾರಿ ಪವಿತ್ರ ಅಕ್ಕೆ ಮುಟ್ಟು ಜೀವನ ನಮ್ಮ ಗೋವು ದೀಪನ ಏತು ಸರಿ ಅವು ಅದೇ ಕೆಲವು ಕಡೆ ಈ ಪದ್ಧತಿ ದುಂಬುರ್ದಿಂಚ ಬೈದು ಬೈದುಂಡು ಕಕ್ಕೆ ದೀಪೇರು ಕಕ್ಕೆ ಕಾಪೇರು ಕಾಪೇರು ಕಕ್ಕೆ ಬರ್ಪುಜಿ ಕೆಲವು ಕಡೆ ದಾದಾಪುಂಡು ಕಾಂಡ ಪಿಂಡ ಪತ್ತೊಂಬ ಅಂದ ಅವಳು ಅವಳು ರಪ್ಪ ಕಕ್ಕೆ ಪತ್ತೊಂಬ ಪೋದಾಂಡ್ ಪೋದಾಂಡ್ ಆ ಮೂಲು ಮೂಲು ಬತ್ತನಲ್ಲ ಮುಟ್ಟು ಅಂದ ಆಂಡ ಅವು ನಮ್ಮ ಗೋವುನ ಈತ ಪೂಜೆ ಮಲ್ಪುನಾಕುಲು ಕಕ್ಕೆ ಮುಟ್ಟುಜಿ ಪಂಡದು ನಮ್ಮ ಗೋವು ದೀಪನ ಅಂಡ ಸುರುವೆ ದಿಂಡ ಒಂಜಿ ಸರಿ ಕಕ್ಕೆ ಮುಟ್ಟಂದಿನಕ್ಕೆ ನಮಗೊಂದು ಗೋವು ದೀಪ ಪಂಡವು ಸರಿಯಾ ಅತ್ತ ಏನು ಐಟ್ ನಮ್ಮ ಯೋಚನೆ ಯೋಚನೆ ಸರಿ ಬೂರುಜಿ ಸರಿ ಬೂರುಜಿ ಇತ್ತ ಆನಿ ರಾತ್ರಿ ಇತ್ತ ಮಧ್ಯಾಹ್ನದ ಕಷ್ಟ ದುಃಖ ಬುಡ್ದು ಚೀಪೆ ತಿನ್ಪುನಿ ಅಂದು ಕಲ್ಲು ಗರಿ ಬಾಡ್ನ ಅಪ್ಪಗ ಅದ ಮುಟ್ಟ ಅರಿಬಾಡ್ರ ಕಾಂಡೆ ಪೋನಾಗ ಅರಿ ನೀರ್ಡು ಬಾಡ್ದು ಪೋಪ ನಮ್ಮ ಸಾವುಗೆ ಪೋನಾಗ ಪುಂಡಿಗೆ ಅರಿಬಾರ್ದು ಪೋಪಿನ ಆನಿ ರಾತ್ರಿ ಕಲ್ಲು ಗರಿ ಬಾಡ್ನ ಅದ ಮುಟ್ಟ ರಾತ್ರಿದ ಕ್ರಮ ಪುಂಡಿ ಬೊಕ್ಕ ಕೋರಿ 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 ಈಟೆಂದು ಲೆಕ್ಕೊಂಡ ಅಂಚದಾಲಜ್ಜಿ ಕೋರಿ ಬಲಸರ ಒಂಜಿ ಬೇತನೆ ಮನ್ಪೊಡು ಒಂಜೇ ಕೋರಿ 14 ಇರೆಯಾಲು ಲೆಪ್ಪು ಆತ ನಮ್ಮ ಒಂಜೇ ಕೋರಿ ಮನ್ಪೊಡು ಕೋರಿದ ತೆತ್ತಿ ಮನ್ಪೊಡು ಮೀನು ಮನ್ಪೊಡು ಅವು ಇತ್ತೆ ನಮ್ಮ ಪಿದಾರ್ದು ನಮ್ಮ ಈಕೆ ಬಾಕಿ ನಮ್ಮ ಬಾಕಿ ಬತ್ತಿನಾಗ ಇತ್ತದ ವ್ಯವಸ್ಥೆ ಅದು ದುಂಬುದ ಕಾಲ ಡೆಂಚ ನಮ್ಮ ರಾತ್ರಿ ಒಂಜಿರೆ ಬಲಸ ಅಂದ್ ಒಂಜಿರೆ ಒಂಜಿರೆ ಆ ಒಂಜಿರೆ ಗೀರು ಬನ್ಲಕ ಒಂಜಿ ಕೋರಿ ಒಂಜಿ ಕೋರಿ ತೆತ್ತಿ ತೆತ್ತಿ ಒಂದು ಪೂರ ಪ್ರತ್ಯೇಕವಾದ ಮಲ್ಪೊಡು ಪ್ರತ್ಯೇಕವಾದ ಮಲ್ಪುನ ಸಭೆಗೆ ಮಟ್ಟು ಮಲ್ಪು ಸರಿ ಮಲ್ತದು ಐನು ಕುಟುಂಬದಾಯ ಬೊಕ್ಕ ಕೈ ಮುಗಿದ ಅದು ಮಾತ ಐಕ ಗೈಕೋನೇರು ಬಣ್ಣದಾಯ ಬೊಕ್ಕ ನೀರು ತಲ್ತದು ಪಿದಾಯ ಬತ್ತದು ಪೂರ ಆಯ ಬೊಕ್ಕ ಕುಟುಂಬದಾಯ ಒರಿ ಒರಿ ಒಂಜಿ ಒಂಜಿ ತಿನ್ನೋಡೇನು ಕುಟುಂಬದ ಆತನೇಟ ಆಚಾರ ಪತ್ತಿನ ಪತ್ತಿನ ದುಃಖ ಪತ್ತಿನ ದುಃಖ ಪತ್ತಿನ ದಿನ ತಿನ್ಪುನ ತಿನ್ಪುನ ಕ್ರಮ ದುಂಬು ಮರ ನೋಡ್ದು ಸಾವು ಅರೆ ಮುಟ್ಟೋಗಲ ಚೀಪೆ ತಿನ್ನೇರ ಬಲ್ಲಿ ಚೀಪೆ ತಿನ್ನೇರಜ್ಜಿ ಕಲ್ಲುಗೆ ಅರಿಪಾಟ್ರೆ ಅರಿಪಾಟ್ರೆ ಅಜ್ಜಿ ಇಂಚಾಪುರ ಕ್ರಮ ಮಾತುಂಡು ನೆಸಲ್ ಪಾಟ್ರೆ ಅಜ್ಜಿ ಅಲ್ಲ ಆ ಸಡಗರ ಸಂಭ್ರಮ ಮಾತ ಬುಡ್ದು ಆ ಶೋಕ ಅಕಲ್ಲೆ 13 ದಿನಲ ಇಪ್ಪೋಡು ಉಪ್ಪೋಡು ಪನ್ಪಿನ ಅವೇ ಗಂಜಿ ಚಟ್ನಿ ತಕ ಅವೇ ಅವೇನೇ ನಮ್ಮ ಮಲ್ತೊಂದು ಬೈದೇರು ದುಂಬುದಕ್ಕಲು ಇನಿ ಅವು ಪೂರ ಪೋತುಂಡು ಅಂಚ ಇತ್ತೆ ಸಾವುಪಾಲ ಸಾವುಪಾಲ ಆದಾಯಿ ಬೊಕ್ಕ ಸಾವುಪಾಲ ಆದಾಯಿ ಬೊಕ್ಕ ಅಕ್ಲಿನ ಕುಟುಂಬದವಳು ಸೇರ್ಸವನ ಕ್ರಮ ಕುಟುಂಬದಾಗ ಇತ್ತೆ ಒಂಜೊಂಜಿ ಊರುಡು ಒಂಜೊಂಜಿ ಕ್ರಮ ಆಟಿದಾಗೆಲ್ಲ ಎಂದು ಮಲ್ಪೇರು ಆಟಿದಾಗೆ ಆಟಿದ 14ಕ್ಕೆ ಸೇರವನು ಆಟಿದಾಗೆಲ್ಲ ದಾನಿ ಆ ಒಂಜಿ ವರ್ಷ ಅದು ಪುತ್ಸಿ ಏತು ಜನ ತೀರ್ದುಪ್ಪೇರು ಇತ್ತೆ ಒಂಜಿ ಕುಂಟುದ ಕರ ಅಂದುಪ್ಪುಂಡು ಹೊಸ ಕುಂಟುದು ಎಂಕಲ ಅವಳು ಉಂಡು ಅಂಚ ಆನಿ ತೇ ಮೂಜಿ ಜನ ಎತ್ತಂಡ ಮೂಜಿ ಇರೇನು ಎದುರು ಪಾಡ್ನು 14 ಎಟ್ಟು ಮೂಜಿ 14 ಇರ 14 14 ಎಟ್ಟು ಮೂಜಿರೆ ಒಂದು ಎದುರು ಅಂತ ಎದುರು ಪಾಡ್ನು ಎದುರು ಪಾಡ್ದು ಆ ಮನೆಟ್ಟು ಆಗ ಕುಂಟು ಆಯನ ಕುಂಟುಲೆಂದು ಕೊಂಜ వంಡ ಸೀರೆ ಸೀರೆ ಮುತ್ತೆ ಒಂದು ಪೂ ಮಕ್ಕಳು ಇನ್ನಿತ ಅಕಲೆ ಬೋಡ ಪೋಡ ಬೋಡಪ್ಪನ ಇಷ್ಟದ ವಸ್ತುಲೇನು ಮಾತ ದೀದ್ ಐಕ್ ಬಲಸಿದ ಮಾತ ಅದು ಅವಳು ಸುರೂಕು ತೇ ಯಜಮಾ ಗಡಿಮನೆ ಬತ್ತಿನಾರಿತ್ತಂದ್ರೆ ಯಜಮಾನ್ಯ ಕೈ ಮುಗ್ಯೋಡು ಇಂಚಿಂಚಿನ ಎನ್ನ ಕುಟುಂಬದ ಇಂಚಿಂಚಿನ ಇಂಚಿಂಚಿನ ಆದು ಪೋತುಂಡು ಎಂಕಲ್ನ ಪದ್ನಾಜಿ ಹಿರಿಯಾಕಲ್ ನೊಟ್ಟು ಸಂತೋಷ ಇತ್ತದು ಎಂಕುಲು ಎಂಕಲೆನ ರಕ್ಷಣೆ ಮಲ್ತೊಂದು ಪುನಃ ಜವಾಬ್ದಾರಿ ನಿಕ್ಲೆಗುಂಡು ನಿಕ್ಲು ಪೊರ್ಲುಡು ನೆಟ್ಟು ಸೇರೋಡು ಎಂಕಲ್ ಹಿರಿಯಾಕಲ್ಡಪ್ಪ ಸೇರೋಡು ಬಂಡ ಪ್ರಾರ್ಥನೆ ಮಲ್ತದ್ದು ಕುಟುಂಬದ ಆ ಏರುಲ್ಲೆ ಇತ್ತೆ ಎನ್ನ ಸಾಹಿತ್ಯನಾಯನ ಸಾಹಿತ್ಯನಾಯನ ಮಗ ಮಗದಿಯಾ ಅತ್ತು ಬಡಿದೇವ್ರ ಪೂಜೆ ಕುಟುಂಬದವಳು ಸೇರ ಕುಟುಂಬದಕುಲ? ಕುಟುಂಬದ ಕುಟುಂಬದ ಹಿರಿಯಾಕುಲು ಹಿರಿಯಾಕು ಇತ್ತೆ ಮಗಾಲಂಡ ಮಗಾಲ್ ಮಲ್ಲ ಮಗಾಲಂಡ ಮಲ್ಲ ಮಗಾಲ್ ಅಪ್ಪೆ ಗಂಡ ಅಪ್ಪೆ ಗಂಡ ಪದ್ನಾಜಕ್ಕೆ ಒಂಜಿ ಒಂಜಿ ಹಿರಿಯನ ಇಕ್ ಸೇರಂಡು ಕುಡೋರ್ತಿ ಅಂಚ ಸೇರದು ಪದ್ನಾಜಕ್ಕೆ ಸೇರ್ಲೆ ಆ ಕುಂಟುನು ಅವಳು ಕುಂಟುದ ಕರ ಉಂಡು ಮನದಾನಿ ಕಾಂಡೆ ಆ ನೆಕ್ ಪಾಡು ಕರಕ್ ಕರಕ್ ಪಾಡು ಆ ಕುಂಟುನು ಕರಕ್ ಪಾಡಿನ ಕುಂಟುಂದಾದ ಕರಕ್ ಪಾಡಿನಾಗ ದುಮ್ಮುದಾಕುಲು ಮಾತ ಒಂಜಿ ವರ್ಷದ ಬೊಕ್ಕ ದಪ್ಪುನಗನ ಐಕ ನೆಕ್ಕ ತುತ್ತೊಂದಿತ್ತೀರಿ ಇತ್ತೆ ದೆಪ್ಪು ಇತ್ತೆ ಎಲ್ಲ ತುತ್ತು ಜೇರೆ ಇತ್ತೆ ನಿಲ್ಕೆ ಆಪುಂಡು ಅವೇನು ಬೊಕ್ಕ ನಿಲ್ಕೆ ಬೇತದಲ್ಲ ಬೇತೆ ಕೊರ್ಪುಂಡು ಕೊರ್ಪು ಕೊರ್ಪುಂಡು ದಾನ ಕೊರ್ಪುಂಡು. ಯಜಮಾನ್ರೆ ಒಂದು ನಮ್ಮ ಪದ್ನಾಜಿ ಸಂಸ್ಕಾರ ಐಟ್ಲ ಗಡಿಪತಿನಕ್ಲ ಸಂಸ್ಕಾರ ಮಸ್ತುಂಡು ಮಸ್ತುಂಡು ನಮ್ಮ ಮೂಸೇಡ್ ಪಂಡ ನಮ್ಮ ಜ್ಞಾನುಡ ಏತುಂಡು ಏತುಂಡು ಆತೇನ್ ನಮ್ಮ ತೆರಿಪಾಯ ಒಂದು ಸರಿ ಇಪ್ಪೆರ್ಲೆ ಅವು ತಪ್ಪು ಪೆರ್ಲ ನಲ್ಲಾತ್ ವ್ಯತ್ಯಾಸ ವ್ಯತ್ಯಾಸ ಪೆರ್ಲೆ ಅತ್ತನ ಬೇತೆ ಬೇತೆ ಕ್ರಮ ಇಪ್ಪೆರ್ಲೆ ಈ ತಿಳುವಳಿಕೆ ಒಂಜಿ ಪಟ್ಟು ನಂಚಿತ್ತನ ಕ್ರಮ ಇರಬಾರಿ ವಿಶೇಷವಾದ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ನಮ್ಮ ಟಿ ವಿದ ಚಾವರದ ಮುಖೇನ ತೆರಿಪಾಯರು ಇರಗ ಸಮಸ್ತ ವೀಕ್ಷಕ ಬಂಧುನ ವತಿರ್ದು ನಮ್ಮ ಟಿ ವಿದ ವತಿ ಕೃತಜ್ಞತೆದ ಸೊಲ್ಮೇಲನ ಸಂದೈತ ಮಂತು ನಮ್ಮದೆಲ್ಲ ಮಸ್ತ್ ತೆರಿದೇ ಪನ್ನಿನತ್ತು ನಮ್ಮ ಹಿರಿಯಾಕಲ್ನ ದಾದ ನಂಗೆ ಚೂರುನು ಅನುಭವ ಇತ್ತಿನ ಐನು ಪಂಡೆ ನಮ್ಮ ಪಾತೇರ್ ನೆಟ್ಟದಾಲ ಹೆಚ್ಚು ಕಡಿಮೆ ಇತ್ತಿಂದ ಬೇತೆ ಬೇತೆ ಊರುಡು ಬೇತೆ ಬೇತೆ ಕಟ್ಟು ಯಾನು ಪನ್ನನೇ ಸತ್ಯ ಅಂದಾಲತ್ತು ದಾದ ಇತ್ತಿನಲ್ಲ ಮಾಪ್ ಮಲ್ತಿದ್ಲೆ ವೀಕ್ಷಕ ಬಂದ್ರೆ ನನಕೇನು.